ಹಾಯ್ ಯಾನ್ ಮಲ್ಲಿಕಾ ಯಾನಿನಿ ಮೀನ್ ಫ್ರೈ ಎಂಚ ಮಲ್ಪುನೊಂದು ತೋಜಾವೆ. ಮೀನ್ ಫ್ರೈ ಮಲ್ಪರೆಗ್ ಯಾನ್ ಈತ್ ಮೀನ್ಗೆ ತೊಂದೆ ಒಂದು ಕಲ್ಲೂರು ಮೀನು ಒಂದೇ ನಾನಿಂಚ ಕಟ್ಟು ಪೂರ ಮಲ್ತದಿಗೆ ತೊಂದೆ ಪೂರ ಮೀನಿಗ್ಲ ನಿತ್ಯ ಒಂಚಿ ಮಲ್ಲ ಮೀನ್ಗೆ ತೊಂದೆ ಕಲ್ಲೂರ್ದ ಒಂದೇನು ಲಂಚನೆ ಕಟ್ ಪಾಡ್ದೆ ನೆಲ್ಲ ಕಟ್ ಪಾಡ್ದೆ ಇತ್ತೆ ಅನ್ನಕ್ಕೆ ಮಸಾಲ ರೆಡಿ ಮಲ್ಪುವೆ. ಫಸ್ಟ್ಗೆ ಒಂಜಿ ಚಮಚ ಖಾರದ ಮುಂಚಿದ ಪುಡಿಗೆ ತುಂದೆ ಬೊಕ 2 ಚಮಚ ಒಂದು ಕಲ್ಲರ್ ಮಾತ್ರ ಅದು ಖಾರ ಇಜ್ಜಿ ಒಂದು 2 ಚಮಚ ಪಾಡುವೆ. ಒಂಜಿ ಚಮಚ ಮಂಜಲ್ದ ಪುಡಿ ಬೊಕ ರುಚಿಗೆ ಬೋಡೈನಾತು ಉಪ್ಪು ಬೊಕ ಒಂಜಿ 1/4 ಕಪ್ ದಾತ್ ಕಾರ್ನ್ಫ್ಲವರ್ ಗೆ ತಂದೆ ಬೊಕ ಒಂಜಿ ಚಮಚ ಜೀರಾ ಪೌಡರ್ ಒಂಜಿ ಚಮಚ ಧನಿಯಾ ಪೌಡರ್ నేను ಪೂರೆನ ಲಾಯ್ಕ್ ಮಲ್ತಿದ್ದೆ ಮಿಕ್ಸ್ ಮಲ್ಪೇನ. ನಿಕುಲ್ಲ ಇಂಚನೆ ಟ್ರೈ ಮಲ್ಪಲೆ ಲಾಯ್ಕ್ ಅಪ್ಪು ಮೀನ್ದ ಫ್ರೈ ಇತ್ತೆ ಒಂಜಿ 3 ಚಮಚದಾತ ವಿನಿಗರ್ ಗೆ ತಂದೆ. ವಿನಿಗರ್ದ ಬದಲು ಲಿಂಬೆ ರಸ ಹಾಕೊಂಡು ಬೇತೆ ಪುಳಿತ ನೀರು ಪುಳಿತ ನೀರ್ಲ ಹಾಕೊಂಡು ಪಾಡುಲಿ ಇದನ್ನು ಸರಿಯಾದ ಕೈಟ್ ಮಿಕ್ಸ್ ಮಲ್ಪುವೆ. ಎನ್ನ ಪೂರ ವಿಡಿಯೋ ತುಲೆ ನಿಕ್ಲು ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಶೇರ್ ಮಲ್ಪಲೆ ಒಂದು ಪೂರ ವಿನಿಗರ್ ಪಾಡ್ದೆ ಅನ್ನು ಲೈಕ್ ಅದು ಪೇಸ್ಟ್ ಮಲ್ಪುವೆ. ಪೇಸ್ಟ್ ಆವಡುಂದು ಒಂದು ಕಲ್ಲರ್ದ ಪುಡಿ ಮುಂಚಿದ ಪುಡಿ ಪಾಡ್ದಿನ ಹೆಸರಾದ ಕಲ್ಲರ್ ಲಾಯಕ್ ಬರ್ಕೊಂಡು ಒಂದು ಇಂಚ ಬರ್ತದೀತಿನ ಮೀನಿಗೆ ಸರಿಯಾದ ನಮ್ಮ ತಾಗಾಗ ಕಲ್ಲೂರು ಅಂತೆ ಚಪ್ಪ ಚಪ್ಪ ಮೀನಿಪ್ಪುಂಡು ಆತ ಮಸ್ತ್ ಖಾರ ಬೋಡುಂದಿಚ್ಚಿ ಅಂಚದೇನ್ ಕಲ್ಲರ್ದ ಮುಂಚಿದ ಪುಡಿಲ ಪಾಡ್ದೀನಿ. ಕುಡಿ ಕಡೆ ಒಂದಕ್ಕೆ ಸರಿ ಮಲ್ತದ ಪೂರ ಮಸಾಲನ್ನ ತಾಗವಡು ಒಂದು ಇಂಚ ಮಸಾಲ ತಾಗದಿನ್ ಡೈರೆಕ್ಟ್ ಅದು ಒಂದೇನೆ ಫ್ರೈಲ ಮಲ್ಪೋಲಿ ಇಚ್ಚಂಡ ರವಾ ಪಾಡ್ದಿಲ್ಲ ಒಂದು ಮೀನ್ ಫ್ರೈ ಮಲ್ತು ಗೆತನಲ್ಲಿ ಇಂಚನೆ ಫ್ರೈ ಮಲ್ತಂಡೆಲ್ಲ ಲಾಯ್ಕ ಹಾಪುಂಡು. ಇತ್ತೇನೊಂದು ಮಲ್ಲ ಮೀನಿಕ್ಲ ಲಾಯ್ಕ್ ಮಲ್ತದ್ದು ಮಸಾಲ ತಾಗವೆ. ಇಂಚ ಒಂದು ಪುರ ಮೀನಿಗೆ ಮಸ್ತ್ ಪೊರ್ತು ದೀಚಿಡಲ ಮೀನಿಗೆ ಮಸಾಲ ತಗದು ಒಂದೇ ಪೊರ್ತುಡೆ ಫ್ರೈ ಮಲ್ಪೊಲಿ ಬೇತೆ ಮೀನನ್ನು ಮಸ್ತ್ ಟೈಮ್ ಒಂತೆ ಮಸಾಲ ತಗದ್ದಿ ಓಡಾಪುಂಡು. ಇಂಚನೆ ಪೂರ ಮೀನನ್ನ ಮಸಾಲ ತಾಗದ್ ಗೆತುನ್ವೆ ಒಂದು ಗೆತುಂದೆ ಏನು 1 ಗಂಟೆ ದಾತ್ ದೀಪ ಎತ್ತೇನೆ 1 ಗಂಟೆ ಹಿಡಿದು ಬೊಕ್ಕ ಎತ್ತೇನೆ ಮೀನಿಂದು ಫ್ರೈ ಮಲ್ಪೆ. ಈತ ರವ ಗೆತ್ತೊಂದೆ 1 ಕಪ್ ದಾತ್ ಚೂರು ರವ ಜಾಸ್ತಿ ಆಗಿತ್ತು ನೋಡು ಅದ ಲಾಯ್ಕ್ ಅದು ಒಂದು ರೌಟ್ ಮಿಕ್ಸ್ ಹಾಪುಂಡು ಮೀನು ಇತ್ತೇನ ಒಂಜಿ 4 ಚಮಚ ಎಣ್ಣೆ ಪಾಡ್ದು ಕಡಾಯಿ ಬೆಚ್ಚ ದೀತೆ ಎಂತವ ದೀತೀನಿ ತವ ಬೆಚ್ಚ ಒಂದಿಪ್ಪರಂಗೆ ನಾನು ನೆಕ್ ಪೂರ ರವ ತಾಗದಿppe ಮೀನಿಗೆ ಪೂರ ಮೀನುಗ್ಲೈತೆ ರೆಡಿ ಮಲ್ಪೇನೆ. ಇತ್ತೆ ಒಂದು ತವ ಬೆಚ್ಚ ಒಂದು ಬೈತಂಡು ಎಣ್ಣೆ ಲಾಯ್ಕದು ಒಂಜಿ ಮೀನಿಯನ್ನು ಕಾಯರೆ ಪಾಡುವೆ. ಇಂಚ ರವಟ್ಟು ಫ್ರೈ ಮಲ್ತುಂಡ ಮೀನ್ ಲಾಯ್ಕ್ ಅದು
ಟೇಸ್ಟ್ ಮಸ್ತ್ ಇಪ್ಪುಂಡು ಲಾಯ್ಕ್ ಅದು ಫ್ರೈ ಲ ಲಾಯ್ಕ್ ಆಪುಂಡು. ಇದು ಒಂಜಿ ಸೈಡ್ ಲಾಯ್ಕ್ ಅದು ಕಾಯ್ದುಂಡು ಕುಡೊಂಜಿ ಸೈಡ್ ಲಾಯ್ಕ್ ಮಂತ್ ನಮ್ಮ ಮೂತ್ ಪಾಡ್ಗ ಕಾಯರೆ ಈತ್ ಕಾಯಿಂಡ ಅಯ್ಯವು ರೆಡ್ ಸೈಲ ಈತ್ ಕಾಡು ಮಾತ್ರ ಗ್ಯಾಸ್ ಮಸ್ತ್ ಫಾಸ್ಟ್ ದಿ ಹೊಡ್ಚು ಅವ್ರ ರವ ಪೂರ ಕಳಂಟು ಬೋಪುಂಡು ಮೀಡಿಯಂ ಡು ದಿಲೆ ಪೂರ ಸೈಡ್ ಲಾಯ್ಕ್ ಮತ್ ಕಾಯತ್ಗೆ ತೊನ್ಗ ತೆನ್ನ ರೆಡಿ ಆತನೊಂದು ಮೀನು ಕಾಯ್ದು ನಿಕುಲೆಂಚ ಟ್ರೈ ಮಲ್ಪ್ಲೆ ಕ್ರಿಸ್ಪಿ ಆಪುಂಡು ಇಂಚ ಕಾಯ್ನ ಮೀನು ಕಾಯ್ದು ರೆಡಿ ಆತುಂಡು. ಓಕೆ ಬಾಯ್.